Hello guys, welcome back to Ditchu vlog. Enchellaru porakula. Ini ಶನಿವಾರದ ಒಂಜಿ ರಾತ್ರಿದ ಕೊಟ್ಟು Instagram browse ಬಂದು ಪುನಗ ಒಂಜಿ ಲವ್ ಇನ್ ದುಬೈ ಪಂದ ಐಟ್ ಒಂಜಿ ರಮದಾನ್ ದ ಲೆಕ್ಕಡ್ ಒಂಜಿ 5 ಕಿಲೋಮೀಟರ್ ವಾಕ್ ಮಾಡ್ಕೊಂಡು ಒಂಜಿ ಈವೆಂಟ್ ತುದಿ ಒಂದೇರು ಆ ಮೂಲೆ ಎಂಕ್ಲ ಇಲ್ಲರ್ದು ಒಂಜಿ 5 ಕಿಲೋಮೀಟರ್ ದೂರ ಉಂಟು ಆ 5 ಕಿಲೋಮೀಟರ್ ಇಂಕ್ಲ 5 ಕಿಲೋಮೀಟರ್ ವಾಕಿಂಗ್ ಮಂಪರೆ ಪೋಂದುಲ್ಲ ಸೊ ಗಾಯ್ಸ್ ಇಂಕ್ಲ ಬಾರಿ ಎಕ್ಸೈಟೆಡ್ ಉಲ್ಲ ಎಂಕ್ಲ ಎಕ್ಸೈಟೆಡ್ ಉಲ್ಲ ವ್ಯಾಪಂಡ ಎಂಕ್ಲ ನೇರ್ ದುಂಬುಲ ಜಾಸ್ತಿ ಕಿಲೋಮೀಟರ್ ವಾಕ್ ಮಂತದ ಇನ್ನೊಂಜಿ ರಾತ್ರಿದ ಒಂಜಿ ಈವೆಂಟ್ ಖುಷಿ ಆಪುಂಡು ಅಂಚನೆ ಒಂಜಿ ರಿಜಿಸ್ಟರ್ ಮಂತಿನ ಕೂಡಲೇ ಫಸ್ಟ್ ಇಯರ್ ಒಂಜಿ 1000 ಜನ ಬರ್ಪೇರು ಅಕ್ಲೆ ಒಂಜಿ ಬ್ಯಾಂಡ್ಲ ಕೊಡ್ತೇರು ಬಾರಿ ಶೋಕುಂಡು ಕೊನರೆಜ್ಜಿಗೆ ಪಿರ ಕೊರಡಿಗೆ 5 ಕಿಲೋಮೀಟರ್ ಎಂಚಾಪುಂಡು ತೂಕ ಲೆಟ್ಸ್ ಗೋ ಈವೆಂಟ್ ಸ್ಟಾರ್ಟ್ ಆದ್ಮೇಲೆ 1 ಗಂಟೆ ಉಂಟು ಅಂಚೆ ನಾವು ಒಂಚೂರು ಈ ವಿಲೇಜ್ನಲ್ಲಿ ತಿರ್ಗೊಂದಿಲ್ಲ ತಿರ್ಗಿನಾಗ ಅದು ಇನ್ನೇ ವಿಲೇಜ್ ಒಂದು ರೆಸಿಡೆನ್ಷಿಯಲ್ ಏರಿಯಾ ರೆಸಿಡೆನ್ಷಿಯಲ್ ತಿರ್ಗಿನಾಗ ಕೆಲವು ಶಾಪಿಂಗ್ ದೀತಾರೆ ಇಲ್ಲಿ ಆ್ಯಂಟಿಕ್ಸ್ ಬೊಕ್ಕ ಡ್ರೆಸ್ ಬೊಕ್ಕ ಜ್ಯೂಸ್ ಪಾತ್ರೆ ಮಾತಾಡು ಶೋಕ ಉಂಟು ಬೊಕ್ಕ ವೈಬ್ಲ ಮಾರಿ ಮಾರಿ ಶೋಕ ಉಂಟು ತಂಪಾದ ಗಾಳಿ ಬೀಜದುಂಡು ತಂಪಾದ ಗಾಳಿ ಬೀಜದುಂಡು ಬೊಕ್ಕ ಎಂಜಾಯ್ ಮಾಡ್ಬೇಕು ಅದು ನಾನು ಯಾಪ ಉಪ್ಪ ಯಾಪ ಪಾಪ ಅಂಡ ಅಬ್ಜಿ ಎಂಜಾಯ್ ಅದು ಲೆಟ್ಸ್ ಎಂಜಾಯ್ ಕಮ್ ಆನ್ ವಾರ್ಮ್ ಅಪ್ ಮಂಪರ ಉಂಡು 15 minutes ವಾರ್ಮ್ ಅಪ್ ಉಂಡು ಐದು ಮಗ ಇಂಗ್ಲ ವಾಕಿಂಗ್ ಶುರು ವಾರ್ಮ್ ಅಪ್ ಮಂಪುಗ ಬಲೆ ಬೈ Guys, you ready for the walk today? All right, you ready? Put your hands in the air, you don't care. Very good experience. Bye bye. Bye bye. Guys, इंक्लू walk start बनता. ना 5 किलोमीटर नड़ते बक्का दिक्को निकलेगा. नड़ नड़ उन एरिया snap पकड़ा पर निकलेगा. तू ले enjoy मन play, enjoy मन को. See you. Bye. Like this, 5 kilometers, just turn around. 3 like this, 5 you go and 10. Okay. 3 like this.
See you. 5 kilometers का टर्न आया, अंची मुझे किलोमीटर तक लंच बाहर. We are heading towards 5 kilometers. See you. ಐದು ಕಿಲೋಮೀಟರ್ ಫಿನಿಶ್ ಬಂತ ರೀಚ್ ಆಯ ಡೆಸ್ಟಿನೇಷನ್ಗೆ ತೂಕ ನಾನು ದಾದೊಂಡು ಓಕೆ ಮಾತಾಡಿ ಇವೆಂಟ್ ಅಂಡ್ ಎಂಗ್ಲೆ ರೆಡ್ ಎನರ್ಜಿ ಡ್ರಿಂಕ್ ತಿಕ್ಕೊಂಡು ಬೊಕ್ಕ ಒಂದು ಟೀ ಶರ್ಟ್ ತಿಕ್ಕೊಂಡು ದಕ್ಕೀರು ಕೈಟ್ ಲಾಗಿದ್ದು ಪತ ನಿಂತು ನಾನು ಹೆಡ್ಡಿಂಗ್ ಟುವರ್ಡ್ಸ್ ಇಲ್ಲಡೆ ಶಿವ ಬಾಯ್ ಬಾಯ್ ಇಂಥ ಸಿ ಸೀತೆ ಎಲ್ಲ ದಿಗ್ಗ ಅಲ್ಲಿಂದ ದಿಗ್ಗ ತಿಕ್ಕೊಂಡೆ ಪೂವ ಬಾಯ್